ನಮ್ಮ ಇತ್ತ ಕೇಕ್ ಪರ್ಚೇಸ್ ಪೋಂದುಲ್ಲ ಆನಿವರ್ಸರಿಗ್. ನಾವು ಇಲ್ಲಿ ಬಂದಿದ್ದೇವೆ ಕೇಕ್ ಹುಡುಕಲು. ದಾದ ಬರ. ಸೊ ಮೂಲೆ ಏತ್ ಟೈಪ್ ಟೈಪ್ ದ ಕೇಕ್ಸ್ ಉಂಡು. ಸೊ ಇತ್ತೆ ಕೇಕ್ ಪರ್ಚೇಸ್ ಆಂಡ ನಾವು ಪೋವೊಂದುಲ್ಲ ಇಲ್ಲಗ್. ಸೊ ಗೈಸ್, ಏಪಲ ಹೆಲ್ಮೆಟ್ ಪಾಡ್ಲೆ. ಯಾನ್ ಪಾಡ್ಡೆ. ಎದುರುದಕುಲು ಪಾಡ್ಜಿನಲ ಮಲ್ಲೆದ್, ನಮ್ಮ ಸೇಫ್ಟಿ ನಮ ಪಾಡೊಡು ಹೆಲ್ಮೆಟ್. ಎಂಕುಲು ಬನ್ನಗ ಲಾಕ್ ಮತ ಪಾಡ್ದಿ. ದಾದ ಕಾಜಿಪು ಮೀನ್. ಮಾತ ಲಾಕ್ ಮಾತ. ಸೊ ಬೇರೆ ತುಲೆ 5 ವರ್ಷ ದುಂಬುದ ಮದಿ. ಸೊ ಬೇಬೇಕು ತಿನ್ನೊಂದು ಇಂಬೇರಿ ಬನ್ನಾಗನೆ ದಾದಿಗೆ ನೊಂದುಲೆ. ಹಾಯ್ ಪನ್, ಬಾಯ್. ಅಕ್ಕ ಕೊರಡು ಮಯಾಂಕ್ ಕೊರ್ಲೆ. ಮೇನ ಹೊಸ ಬ್ಯಾಟ್ ಇತ್ತಿನ ಮತ್ತ ಜಿಂಜ ಅದಿರ್ತೀರಿ ಗೊಬ್ಬರನಂತ. ಉಂದೇರುಲ್ಲೆ ನೆಟ್ ಅಲ್ಲ, ಉಂದೇರು ಪನ್. ಕಿಶನ್ ಕಿಶನ್ ಮಾಮ. ಒಂದು ಬರೀತಾ. ಮುತ್ತಿ. ಹಾ, thank you, ಬಾಯ್. ಕೊನಪಿಲ್ಲಾಗ. ಕ್ರಿಕೆಟ್. ಮುಲ್ಪ ಕ್ರಿಕೆಟ್ ತೂವೊಂದುಲ್ಲೆರ್, ಐಪಿಎಲ್. Chocolate please. Mummy ತಕ್ಕ. ನಾನೇ ಫೋಟೋ ತೆಗ್ದು ಪೋಸ್ ಕೊರ್ರೆ ಬರ್ತಾರೆ. ಹಾ. ನಿನ್ನ ಮಚ್ಚ ತಂಗಿ. ಏರ್ನ ಅಂದ್ ಎಲ್ಲ ಬರ್ತದೆ. ಬಟನ. ಮಸ್ತ್ ವರ್ಷ ಒಂದು ಮೂಂಕುಡ್ದಲ್ಲ ಮೇಕಪ್ ಮಂತಾರಾ ದಾಯಗ್. ಹಾ, ನೆಕ್ಸ್ಟ್ ಮೇಲೆ ಮೇಕಪ್ ಆರ್ಟಿಸ್ಟ್ ಆತನ. So anniversary 5 years cake. ದಾದ happy anniversary, happy anniversary song ಉಂಡಾ? 5 years. So 5 ವರ್ಷದ ಕೇಕ್ ಕಟ್ಟಿಂಗ್ ಸಂಭ್ರಮ. ದಿನೇಶ್ ಮತ್ತು ಚಂದ್ರಿಕಾ ಮತ್ತು ಅವರ ಪುತ್ರ ಮಯಾಂಕ್ ಪೂಜಾರಿ. I love my daddy. ಅವು ಅಂತ ಸಾನಿ ಕೊರಡು ಹೌದಲ್ಲ. ಅಲ್ಲ ಮಯಾಂಕ್ ಪೂ ತುಲೆ, ಫೋಟೋ ತುಲೆ. ಕೊಡ್ತಾರೆ. Let's cricket. Let's cricket. Let's cricket. Let's cricket. Thank you. So ice cream ನಮ್ಮ ಕೇಕ್ ಕಟ್ ಆದ ಮಾತ ನನ್ನ ಇಲ್ಲಗ ಪೋಂದುಲ್ಲ.